ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈ ರುಚಿಗೆ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ ಮಾತೆರ್ಲ ಎಂಚೊಲ್ಲರು ಯಾನು ಹುಷಾರುಲ್ಲ ನಿಕುಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದಿ ಅನ್ನೊಂದು ಇನ್ನಿತ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ನಮ್ಮ ಚಾನೆಲ್ ದಾದ ರೆಸಿಪಿ ಮಲ್ಪೊಂದುಲ್ಲೆ ಪಂಡ ಒಂಜಿ ತುರತ ಅಡ್ಡೆ ಮಲ್ಪೊಂದುಲ್ಲೆ ಅಂಚ ತುರತ ಅಡ್ಡೆ ಉಡುತ್ತೆ ನಮ್ಮ ಜೀವ ಕೊಡುತ್ತೆ ತುರತ ಅಡ್ಡೆ ಬಂದದ್ದು ತುರತ ಒವ್ವೇ ರೆಸಿಪಿ ಮನ್ಪುಲೆ ಕಜಿಪ್ ಮನ್ಪುಲೆ ತುರತ ಪಾಯಸ ಮನ್ಪುಲೆ ಅಡ್ಡೆ ಮನ್ಪುಲೆ ಓಲ ಮನ್ಪುಲೆ ತುರ ಉಂಡತೆ ನಮ್ಮ ಜೀವಗೂ ಮಸ್ತ್ ಎಡ್ಡೆ ಅವಳ ಈ ಸೆಕೆತ ಸೀಸನ್ ತುರತ ಅಡ್ಡೆ ತಿಂದಂಡ ತುರತ ಒವ್ವೇ ಐಟಮ್ ಮಂತು ತಿಂದಂಡ ಮಸ್ತ್ ತಂಪಾದು ಉಪ್ಪು ನಮ್ಮ ಜೀವ ಅಂಚ ನೆರ್ದುಂಡತೆ ನಮ್ಮ ಜೀವಗ ಮಾತ್ರ ನಮ್ಮ ಕುಜಲ್ಗೂ ನಮ್ಮ ಸ್ಕಿನ್ಗೂ ಒಂದು ಪೂರ ಎಡ್ಡೆನೆಕ್ ಅಂಚ ಇತ್ತೆ ತುರತ ಅಡ್ಡೆನ ಎಂಚ ಮಲ್ಪನೊಂದು ತೋಷ್ಪರ ಬಲೆ ಇತ್ತೆ ತುರತ ಅಡ್ಡೆ ಮಲ್ಪರೆಗ್ ದಾದಪುರ ಬೋರ್ಡ್ ಒಂದು ಪನ್ಪೇನು ಒಂಜಿ 2 ಕಪ್ ದಾತು ಬೊಲಂತರೇನು ಕೊಡ್ ರಾತ್ರಿ ದೆಕ್ಕದು ನೀರ್ ಮದ್ದಿ ಒಂದೆ ಅಂಚೆರೆ ಒಂಜಿ ಎಲ್ಯ ಇಡೀ ತುರೇನು ಫುಲ್ ಪಾಡೊಂದೆ ಕಟ್ ಮಂದಿ ಇತ್ತೆ ಅಂಚೆರೆ ಒಂಜಿ ಕಪ್ ದಾತು ಬೆಲ್ಲ ಒಂಜಿ ಕಪ್ ದಾತು ತಾರೈದ ಪೂ ಬೆಲ್ಲ ನಿಕ್ಕಲ ಸ್ವೀಟ್ಗೆ ತೂದು ಪಾಡೊಂಡ ಡಾಂಡ್ ಬಕ್ಕ ಚೂರು ಏಲಕ್ಕಿ ಇತ್ತೆಂದು ನಮ್ಮ ಕಡೆಕ ರುಚಿಗೆ ಬೋಡ ಏನಾಯ್ತು ಉಪ್ಪುಲ್ಲ ಪಾಡೊಲ್ಲೆ ಇತ್ತೆ ನಮ್ಮಂದು ಏನು ಕಡೆಕ ಕಡೆನಗ ನೆಕ್ ನೀರು ಪಾಡೊಡ್ಚಿ ದಾಯಪಂಡ ನಮ್ಮ ತುರ ಪಾಡ್ದತೆ ಅವು ತುರ ನೀರು ಆಪುಡು ನೀರು ಬೋಡೊಂದು ಇಜ್ಜಿ ಬೊಕ್ಕ ಬೋಡ್ ಇತ್ತನ ತೂತು ಪಾಡ್ಲಿ ಅನ್ನ ನೀರು ಬೋಡೊಂದು ಇಜ್ಜಿ ಇತ್ತೆ ನಮ್ಮಂದು ಏನು ಕಡೆಕ ಇತ್ತೆ ಯಾನು ತೊಂದುರ್ದು ಇದು ನೀರು ಮೈತದು ಆಯ್ತಾ ಅಟ್ಟಿದ ಮೇಲೆಗ್ ಬಾರದಿರೆ ಬಾಡಾದಿನ ಪಾಡೊಂದೆ ಇತ್ತೆ ನೆಕ್ ಚೂರು ಬಾರದಿರೆಗ್ ತುಪ್ಪೊಂದು ಪಾಡೊಂಡ್ಗ ನೆಯ್ ಪಾಡ್ಗ ಎಡ್ಡೆ ಹಾಕೊಂಡು ನೆಯ್ ಪಾಂಡ ಫ್ಲೇವರ್ ಎಡ್ಡೆ ಬರ್ಕೊಂಡು ಅದಕ್ಕೆ ನೆಯ್ ಪಾಡೋಂಗ ಇತ್ತೆ ನಮ್ಮ ಬಂದೊಂದು ಪಾಡೋನ್ಗ ಇತ್ತನೆಕ್ ಬಾಯಿ ಮುಚ್ಚಿ ದಿಯೋನ್ಗ ನನೊಂದು ಬೇಯ್ತಂಡಾಂಡ್ ತುರತ ಅಡ್ಡೆ ಮಲ್ಪರೆ ಮಸ್ತ್ ಈಸಿ ದಾಲ ಬಂಗಜ್ಜಿ ಕಡೆ ಎಂಡಾಂಡ್ ಬೇಯ್ತಂಡಾಂಡ್ ಆತೆ ಇತ್ತೊಂದು ಬೆಯ್ಯಾಡು ಬೇಯ್ತಂಡ ತೂಕ ಇದು ಬೇಯ್ತಂಡು ಅಡ್ಡೆ ಬೇಯ್ತಂಡು ದಾಲ ಜಾಸ್ತಿ ಟೈಮ್ ಇಜ್ಜಿ ಒಂಜಿ 15-20 ನಿಮಿಷದೊಳಗೆ ಬೇಯ್ತಾಪುಂಡು 15 ನಿಮಿಷನೇ ಯಾವುದು ಒಂಜಿ ಬಕ್ಕಲ ಚೂರು ದೌಟ್ ಇತ್ತ ಒಂಜಿ 20 ನಿಮಿಷ ಬೇಯ್ಪುಡು ಕಡ್ಡಿ ಪಾರ್ತು ಉಂಡ ಗೊತ್ತಾಪುಡು ಪತ್ತಿ ಜಿಡ ಬೇಯ್ತಂಡು ಒಂದು ಯಾವಿತ್ತೆ ನಮ್ಮ ಬಂದ್ ಮಲ್ಪುಗ ಒಂದು ಬಾರದಿರೆಟ್ಟು ಮಲ್ದಿನದೆ ನೆತ್ತ ಬಾರದಿರತ್ತ ಫ್ಲೇವರ್ ಆ ತುಪ್ಪದ ಫ್ಲೇವರ್ ಏಲಕ್ಕಿದ ಪರಿಮಳ ಪೂರ ಶೋಕ್ ಬರೋಂದುಂಡು ಇತ್ತೊಂದು ನನ್ನ ಚೌಲಿಯ ಚೌಲಿಯ ಏನೇ ನಮ್ಮ ಕಟ್ ಮಲ್ಪುಗ ಇತ್ತೊಂದು ಚೌಲಿಯ ಒಂದು ಬತ್ತಡು ಕಟ್ ಮಲ್ಪುಗ ನಮ್ಮ ಇಂಚ ಚೌಕ ಚೌಕ ಕಟ್ ಮಲ್ತೊಂಡ ಶೋಕ್ ತೋಜುಡು ಇಕ್ಲೆ ಬೋರ್ತಿನಂಚ ಕಟ್ ಮಲ್ತೊಂಡ ಡಾಂಡ್ ಇನಿ ಕಾಂಡ ಚಾಕ್ ತುರತಡ್ಡೆ ರೆಡಿ ಆಡ್ ಇನಿತ ಈ ವಿಡಿಯೋ ನಿಕ್ಲೆ ಮಾತರೆಲ್ಲ ಇಷ್ಟ ಅನ್ಪಂದಿಯಾನೇನ್ವೆ ಇಷ್ಟ ಆದಿತ್ತಂಡ ಇಂಕ ಪ್ಲೀಸ್ ಕೊಂಚಿ ಲೈಕ್ ಕೊರ್ಲೆ ಈ ವಿಡಿಯೋನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತರ ಶೇರ್ ಮಂತದ ಎಂಕೊಂಚ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಎನ್ನ ಚಾನಲ್ ಅನ್ನು ಏರ್ಪುರ ನನಲ ಸಬ್ಸ್ಕ್ರೈಬ್ ಮಲ್ಪನ ತೂವೊಂದುಲ್ಲರು ಪ್ಲೀಸ್ ಎಂಕೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಗ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟುಗು ಸಲ್ಮೇಲು.